ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 27/8/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಚುಕ್ಲೆ ನಿಕಲ್ನ ಸತೋ ಪ್ರಧಾನ ಅದೃಷ್ಟನು ರೂಪಿಸವನ್ರೆ ನೆನಪುಡುಪ್ಪುನ ಹೆಚ್ಚ ಪುರುಷಾರ್ಥ ಮಲ್ಪಲೆ. ಯಾನ್ ಆತ್ಮಾದುಲ್ಲೆ ಇಂದು ಸದಾ ನೆನಪುಪ್ಪಾಡು ಬಾಬಡ್ದು ಪೂರ್ಣ ಆಸ್ತಿನ ದೇತನೋಡು. ಪ್ರಶ್ನೆ: ಜೋಕ್ಲೆಗ್ ನೆನಪುದ ಚಾರ್ಟನ್ನು ದೀಪುನವು ಕಷ್ಟ ಆಪುಂಡು. ಉತ್ತರ: ದಯಪಂಡ ಕೆಲವು ಜೋಕುಲು ನೆನಪುನು ಯಥಾರ್ಥವಾದ ತೆರಿಯೊಂದಿಜೆರ್. ನೆನಪು ಮಲ್ಪೆರೆ ಕುಲ್ಲುವೆರ್ ಬೊಕ್ಕ ಬುದ್ಧಿ ಪಿದೈಗ್ ತಿರ್ಗೊಂದುಪ್ಪುಂಡು. ಶಾಂತವಾದ ಉಪ್ಪುಜಿ. ಅಂಚಿನಕುಲು ವಾತಾವರಣನು ಹಾಳು ಮಲ್ತುದು ಬುಡ್ಪೆರ್. ನೆನಪು ಮಲ್ತಿಜಿ ಪಂದ್ ಇತ್ತಂಡ ಚಾರ್ಟ್ನ್ ಎಂಚ ಬರೆಪುನವು? ಒಂಜಿ ವೇಳೆ ಸುಳ್ಳು ಬರೆದಿತ್ತೆರಡ ಮಸ್ತ್ ಶಿಕ್ಷೆನ್ ಅನುಭವಿಸೊಡಾಪುಂಡು. ಸತ್ಯ ಬಾಬಾಗ್ ಸತ್ಯನು ಪನೊಡು. ಗೀತೆ ಅದೃಷ್ಟನು ಬೆಳಗಿಸವೊಂದು ಬೈದೆ. ಓಂ ಶಾಂತಿ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬಾ ನಿತ್ಯಲ ತೆರಿಪದು ಕೊರ್ಪೆರ್. ಏತು ಸಾಧ್ಯನೋ ಆತ್ಮಾಭಿಮಾನಿಯಾಲೆ ನಿಕ್ಲೆನ ಆತ್ಮ ಪಂದ್ ನಿಶ್ಚಯ ಮಲ್ಪುಲೆ ಬೊಕ್ಕ ಬಾಬನ ನೆನಪು ಮಲ್ಪುಲೆ. ದಯಪಂಡ ಇಂಕುಲು ಆ ಬೇಹದ್ದುದ ಬಾಬರ್ದು ಬೇಹದ್ದುದ ಸುಖದ ಅದೃಷ್ಟನು ಮಲ್ತೊಂಡ್ರೆ ಬೈದ ಪನ್ಪುನೇನು ತೆರಿದರು. ಅವಶ್ಯವಾದ ಬಾಬನು ನೆನಪು ಮಲ್ಪೊಡು. ಪವಿತ್ರ ಸತೋಪ್ರಧಾನ ಪುಣೆತ್ತ ವಿನಃ ಸತೋಪ್ರಧಾನ ಅದೃಷ್ಟನು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಇನ್ನೇನು ಎಡ್ಡೆ ನೆನಪು ದೀವಲ್ಲೆ ಮೂಲ ಪಾತೆರ ಒಂಜೆ ಅದುಂಡು. ಇನ್ನೇನು ನಿಖಲ್ನ ಕೈತಲು ಬರೀ ಉಲ್ಲೆ ಪಿದೈಗೆ ನಿಖಲು ಪುದರ್ನು ಬರೆಪರತ್ತೆ. ನಿಕುಲ್ಲ ಬರೆಯುಲ್ಲೆ ಇಂಕುಲು ಆತ್ಮಾದುಲ್ಲ ಬೇಹದ್ದುದ ಬಾಬರ್ದು ಇಂಕುಲು ಆಸ್ತಿನು ಪಡೆಯುವುದುಲ್ಲ. ದಯಪಂಡ ಮಾಯೆ ಮರಪದು ಬುಡ್ಪುಂಡು. ಐನದವರ ಬರೆತಿನೆನೆ ಆಂಡ ಗಳಿಗೆ ಗಳಿಕೆಗೆ ನೆನಪುಪ್ಪುಂಡು. ಮನುಷ್ಯರು ಓಂನ ಅತ್ತಂಡ ಕೃಷ್ಣನ ಚಿತ್ರನು ನೆನಪು ಮಲ್ಪೆರೆ ತೆರಿಪವಿರಾಂಡ. ಇದು ಪೊಸತ್ತೆಡ್ದಲ ಪೊಸತ್ತು ನೆನಪು. ಇಂದೇನು ಕೇವಲ ಬೇಹದ್ದುದ ಭಾವನೆ ತೆರಿಪದು ಕೊರ್ಪೆರು. ಇಂದೇನು ತೆರಿವುನೆರ್ದು ನಿಕುಲು ಸೌಭಾಗ್ಯಶಾಲಿಲು ದಾನೆ. ನಿಕುಲು ಪದಮಾ ಭಾಗ್ಯಶಾಲಿಯಾದ ಬುಡ್ಪರು. ಬಾಬನು ತೆರಿಯುನಂದೆ ಉಪ್ಪುನ ಕಾರಣ ನೆನಪು ಮಲ್ಪಂದೆ ಉಪ್ಪುನ ಕಾರಣ ಕಂಗಾಲಾದ ಬುಡ್ತಾರೆ. ಒರಿ ಬಾಬಾ ಸದಾ ಕಾಲಗೋಸ್ಕರ ಜೀವನನು ಸುಖಿಯಾದ ಮಲ್ಪೆರೆ ಬೈದಿರು. ನೆನಪು ಮಲ್ಪೆರು ಆಂಡ ಎಂಚಿನಲ್ಲ ತೆರಿಯೊಂದಿಜೇರು. ವಿದೇಶುಲ್ಲ ಸಹ ಸರ್ವೇ ಅಪಿ ಪಂದ್ ಪನ್ಪುನೇನು ಭಾರತ ವಾಸಲಿರ್ದೆ ಕಲ್ತುದೇರು. ಭಾರತದ ಅವನತಿಯನಗ ಮಾತೆರ್ನಲ ಅವನತಿಯಾಪುಂಡು. ಅಕುಲ ಬೂರ್ವೆರು ಬೇತಕ್ಲೆಲ್ಲ ಬೂರ್ಪೆರೆಗ್ ಭಾರತನೇ ಜವಾಬ್ದಾರಿಯಾದುಂಡು. ಯಾನ್ ಇಂದುವೇ ಭಾರತಡು ಬತ್ತದು ಸ್ವರ್ಗ ಸತ್ಯಖಂಡವಾದ ಮಲ್ಪೆ ಪಂದ್ ಬಾಬಾ ಪನ್ಪೆರು. ಇಂಚಿನ ಸ್ವರ್ಗವಾದ ಮಲ್ಪುನಂಚಿನಕ್ಲ್ನ ಏತೊಂಜಿ ನಿಂದನೆನ್ ಮಲ್ತುದೆರು. ಮರೆತು ಪೋತೆರು. ಐನೆರ್ದವರ ಯಥಾ ಯಥಾ ಹಿ ಪಂದ್ ಬರೆಯೊಡಾಂಡು. ಇಂದೆತ ಅರ್ಥೊನ್ಲ ಸಹ ಬಾಬನೇ ಬತ್ತದು ತೆರಿಪದು ಕೊರ್ಪೆರು. ಬಲಿಹಾರಿ ಒರಿ ಬಾಬಾನಾದುಂಡು. ಬಾಬಾ ಅವಶ್ಯವಾದ ಬರ್ಪುನ ಕಾರಣ ಶಿವ ಜಯಂತಿನ ಆಚರಣೆ ಮಲ್ಪೆರು. ಅಂಡ ಶಿವ ಜಯಂತಿದ ಗೌರವ ಇಜ್ಜೆ ಇಜ್ಜಿ. ಏ ರೀತಿದು ಪೋತಿರೋ ಅಕಲ್ನ ಜಯಂತಿನ ಆಚರಣೆ ಮಲ್ಪೊಡಾಪುಂಡು ಪನ್ಪುನವು ಜೋಕುಲೆಗ್ ತೆರಿದನು. ಸತ್ಯಯುಗಿ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ನಕುಲೆ ಮಲ್ಪುವೆರು. ತಮ್ಮ ಧರ್ಮನು ಇಂಚಿನಕುಲು ಇಂಚಿನ ಸಮಯಡು ಸ್ಥಾಪನೆ ಮಲ್ತೆರು ಪನ್ಪುನವು ಬೇತೆ ಧರ್ಮದಕ್ಲೆಗ್ ತೆರಿದನು. ಅಕಲೆ ಮಹಾತೆರ್ದಲ ಸುರುಕೆ ದೇವಿ ದೇವತಾ ಧರ್ಮ ಉಂಡು. ಐನು ಖಂಡಿತವಾದಲ ತೆರಿಯೊಂದಿಜೆರು. ಈ ಧರ್ಮ ಒಲ್ಪ ಪ್ರಾಯಲೋಪಾದ ಬುಡ್ತುಂಡು ಪಂದ್ ತೆರಿಯೊಂದಿಜೆರು. ಬಾಬಾ ಮಾತೆರ್ದಲ ಶ್ರೇಷ್ಠ ಆದುಲ್ಲೆರು. ಬೇತೆ ಏರ್ನಲ ಈ ಮಹಿಮೆ ಇಜ್ಜಿ. ಧರ್ಮಸ್ಥಾಪಕರ್ನ ಮಹಿಮೆ ಎಂಚಿನೊಪ್ಪುಂಡು. ಬಾಬನೇ ಪಾವನ ಪ್ರಪಂಚದ ಸ್ಥಾಪನೆ ಬೊಕ್ಕ ಪತಿತ ಪ್ರಪಂಚದ ವಿನಾಶ ಮಲ್ಪವೆರು. ಬೊಕ್ಕ ಮಾಯದ ಮಿತ್ತಿ ಜೈನು ಪಡೆದು ಕೊರ್ಪೆರು. ಇದು ಬೇಹದ್ದುದ ಪಾತೆರಾದುಂಡು. ರಾವಣನ ರಾಜ್ಯ ಇಡೀ ಬೇಹದ್ದುದ ಪ್ರಪಂಚದ ಮಿತ್ತುಂಡು. ಹದ್ದುದ ಲಂಕೆದ ಪಾತೆರೆಜ್ಜಿ. ಇಂದು ಸೋಲು ಗೆಲುವಿದ ಕತೆಲ ಆದುಂಡು. ಇಡೀ ಭಾರತದನೇ ಆದುಂಡು. ಒರಿನ ಮಾತಲ ಬೈಪ್ಲಾಟ್ ಆದುಂಡು. ಭಾರತಡೆ ಡಬಲ್ ಕಿರೀಟಧಾರಿಲು ಬೊಕ್ಕ ಸಿಂಗಲ್ ಕಿರೀಟಧಾರಿಲು ರಾಜರಾಪೆರು. ಬೊಕ್ಕ ಏರ್ ಮಾತ ಮಲ್ಲ ಮಲ್ಲ ರಾಜರು ಇತುದು ಪೋತೆರು. ಏರ್ನ ಮಿತ್ತಲ ಸಹ ಬುಲ್ಪುದ ಕಿರೀಟ ಇಜ್ಜಿ. ಕೇವಲ ದೇವತೆಲೆಗ್ ಮಾತ್ರನೇ ಉಪ್ಪುಂಡು. ದೇವತೆಲಾಂಡಲ ಸ್ವರ್ಗದ ಮಾಲೀಕಾದುಲ್ಲರತ್ತೆ. ಇತ್ತೆ ಶಿವಬಾಬಗ್ ಪರಮಪಿತ ಪತಿತ ಪಾವನೆ ಪಂದ್ ಲೆಪ್ಪೊಡಾಪುಂಡು. ಮೊಕಲೆಗ್ ಬೊಲ್ಪುನು ಎಂಚ ತೋಜಿಪವರು ಬೊಲ್ಪು ಇಜ್ಜಂದಿನ ಪತಿತಾನಗ ಬೊಲ್ಪುನು ಕೊರಡಾಪುಂಡು ಅವ ಅಕುಲು ಏಪಲ ಬೊಲ್ಪು ಇಜ್ಜಂದೆ ಉಪ್ಪರೆ ಸಾಧ್ಯ ಇಜ್ಜಿ ಬಿಂದು ನಮಿತ್ ಬೊಲ್ಪುನು ಎಂಚ ಕೊರ್ರೆ ಸಾಧ್ಯ ಸಾಧ್ಯ ಇಜ್ಜಿ ದಿನ ಪ್ರತಿದಿನ ನಿಕಲೆಗ್ ಮಸ್ತ್ ಗುಹ್ಯ ಗುಹ್ಯವಾಯಿನ ಪಾತೆರನು ತೆರಿಪಾವೊಂದುಪ್ಪೆರ್ ಏರು ಏತು ಬೋಡಾಂಡಲ ಬುದ್ಧಿಡು ದೀವೊಂಡ್ರೆ ಸಾಧ್ಯ ಉಂಡು ಬಾಕಿ ನೆನಪುದ ಯಾತ್ರೆ ಮುಖ್ಯವಾದುಂಡು ಇಂದೆಟ್ ಮಾಯದ ವಿಘ್ನಲು ಮಸ್ತ್ ಬರ್ಪುಂಡು ಕೆಲವರು ನೆನಪುದ ಚಾರ್ಟ್ಡ್ 50% ಬಂದು ಬರೆಪೆರ್ ಆಂಡ ನೆನಪುದ ಯಾತ್ರೆ ಬಂದು ಒಯ್ಕ್ ಪನು ಲೆಪ್ಪೊಡಾಪುಂಡು ಪನ್ಪುನವು ತೆರಿಯೊಂದಿನೇ ಉಪ್ಪುಜಿ ತೆರಿಯೊಂದಿನೇ ಇಜ್ಜಿ ಈ ಪಾತೆರೆಗ್ ನೆನಪು ಪಂದ್ ಪನೊಡಾಪುಂಡೇ ಪಂದ್ ಕೇನೊಂದುಪ್ಪೆರ್ ಮಸ್ತ್ ಕಷ್ಟ ಉಂಡು ನಿಕುಲು ಮುಲ್ಪ 10-15 ನಿಮಿಷದ ಕಾಲ ಕುಲ್ಲುವರ ಪಂದಿತ್ತಂಡ ಐಟೆ ಪರಿಶೀಲನೆ ಮಲ್ತೊಲ್ಲೆ ನೆನಪುಡು ಎಡ್ಡೆ ಉಪ್ಪುನೆ ಮಸ್ತ್ ಜನ ನೆನಪುಡೆ ಉಪ್ಪುಜೆರ್ ಕೂಡ ವಾತಾವರಣನು ಹಾಳು ಮಲ್ತದು ಬುಡ್ಪೆರ್ ನೆನಪುಡು ಉಪ್ಪಂದೆ ಉಪ್ಪುನ ಕಾರಣ ವಿಘ್ನನು ಪಾಡೊಂದುಪ್ಪೆರ್ ಇಡೀ ದಿನ ಬುದ್ಧಿ ಪಿದೈಗ್ ತಿರುಗೊಂದುಪ್ಪುಂಡು ಐನೆಡ್ದವರ ಮುಲ್ಪ ಶಾಂತ ಆದುಪ್ಪೆರೆ ಇಂಚ ಸಾಧ್ಯ ಐನೆಡ್ದವರ ನೆನಪುದ ಚಾರ್ಟ್ನು ದೀಪುಜೆರ್ ಅಸತ್ಯನು ಬರೆಪುನೆಡ್ದವರ ನನಾತ್ ದಂಡ ಬೂರುಂಡು ಮಸ್ತ್ ಜೋಕುಲು ತಪ್ಪುನು ಮಲ್ತದು ಮುಚ್ಚಿದ್ದೀಪೆರ್ ಸತ್ಯನು ಪನ್ಪುಜೆರ್ ಬಾಬಾ ಪಂಡುಂಡಲ ಸತ್ಯನು ಪರಂದ ಇತ್ತೆರಡ ಈ ತೊಂಜಿ ದೋಷ ಆಪುಂಡು ಇಂಚಿನ ಮಲ್ಲ ಕೊಳಕು ಕರ್ಮನು ಮಲ್ತುಂಡಲ ಸಹ ಸತ್ಯನು ಪನ್ಪುನೆಟ್ ನಾಚಿಗೆ ಆಪುಂಡು ಅವ್ವ ಆಂಡಲ ಮಾತೆಲ್ಲ ಸುಳ್ಳುನೇ ಪನ್ಪೆರು ಸುಳ್ಳು ಮಾಯೆ ಸುಳ್ಳು ಕಾಯ ವರಾನೆ ದೇಹಾಭಿಮಾನೋಡು ಬತ್ತದು ಬುಡ್ಪೆರು ಸತ್ಯನು ಪನ್ಪುನವು ಎಡ್ಡೆನೆ ಆದುಂಡು ಬೇತೆಕುಲ ಸಹ ಕಲ್ತೊನುವೆರು ಮುಲ್ಪ ಸತ್ಯನು ಪನೊಡು ಜ್ಞಾನದ ಜೊತೆ ಜೊತೆಗೆ ನೆನಪದ ಯಾತ್ರೆಲ ಸಹ ಅಗತ್ಯ ಉಂಡು ದಯಪಂಡ ನೆನಪದ ಯಾತ್ರೆ ತನ್ನ ಬೊಕ್ಕ ವಿಶ್ವದ ಕಲ್ಯಾಣ ಇರುಂಡು ಜ್ಞಾನನು ತೆರಿಪೋನವು ಮಸ್ತ್ ಸಹಜವಾದುಂಡು ನೆನಪುಡು ಪರಿಶ್ರಮ ಉಂಡು ಬಾಕಿ ಬೀಜೊರ್ದು ವೃಕ್ಷ ಇಂಚ ಬರ್ಪುಂಡು ಅವಂತು ಮಾತೆರೆಗ್ಲ ತೆರಿದುಪ್ಪುಂಡು ಬುದ್ಧಿಡ್ 84 ಜನ್ಮದ ಚಕ್ರ ಉಂಡು ಬೀಜ ಬೊಕ್ಕ ವೃಕ್ಷದ ಜ್ಞಾನ ಅಂತೂ ಉಪ್ಪುಣತ್ತೆ ಬಾಬಂತು ಸತ್ಯ ಚೈತನ್ಯವಾದುಲ್ಲೇರು ಜ್ಞಾನದ ಸಾಗರಾದುಲ್ಲೇರು ಅರಡ ಜ್ಞಾನ ಉಂಡು ಇಂದು ಅಸಾಧಾರಣವೈನ ಪಾತೆರಾದುಂಡು ಇಂದು ಮನುಷ್ಯ ಸೃಷ್ಟಿದ ವೃಕ್ಷವಾದುಂಡು ಇಂದೆಲ್ಲ ಸಹ ಏರ್ಲ ತೆರಿಯೊಂದಿಜೆರು ಮಾತೆಲ್ಲ ನೇತಿ ನೇತಿ ಪಂದು ಪನೊಂದುಪ್ಪೆರು ಕಾಲಾವಧಿನೇ ತೆರಿಯೊಂದಿಜ್ಜೆರು ಪಂದಿತ್ತಂಡ ಬೊಕ್ಕ ದಾದಿನ ತೆರಿಯುನೀರು ನಿಕ್ಲೆಡ್ಲ ಸಹ ಮಸ್ತ್ ಕಡಿಮೆ ಜನಕುಲು ಎಡ್ಡೆ ತೆರಿಯೊಂದೇರು ಆಯ್ನೆಡ್ದವರ ಸೆಮಿನಾರ್ಗಳೋಡು ಲೆಪ್ಪೆರು ನಿಕಲ್ನ ಸಲಹೆನು ಕೊರ್ಲೆ ಪಂದ್ ಕೇನುವೆರು ಸಲಹೆನಂತೂ ಏರು ಬೋಡ ಅಂಡಲ ಕೊರೊಲಿ ಏರ್ನ ಪುದರುಂಡು ಅಕುಲೆ ಪೋದು ಕೊರಡು ಪನ್ಪುನ ದಾಲ ಇಜ್ಜಿ ಎಂಕಲ್ನ ಪುದರಿಜ್ಜಿ ಎಂಕುಲು ಎಂಚ ಪನ್ಪುನವು ಪಂದ್ ದಾಲ ಇಜ್ಜಿ ಏರು ಬೋಡಾಂಡಲ ಸಹ ಸೇವಾರ್ಥವಾದ ಸಲಹೆನು ಕೊರ್ಪುನವಡು ಜಾಹೀರಾತುನು ಬರೆಯರೆ ಸಾಧ್ಯ ಉಂಡು ಬಾಬಾ ತೆರಿಪೈರು ಒವ್ವೆ ಸಲಹೆ ಬನ್ನಗ ಬರೆಲೆ ಬಾಬಾ ಈ ಯುಕ್ತಿರ್ದು ಸರ್ವಿಸ್ ಮಸ್ತ್ ಹೆಚ್ಚಾಪುನು ಬಂದು ಏರಾಂಡಲ ಸಲಹೆ ಕೊರೊಲಿ ವಾವಾ ಪ್ರಕಾರದ ಸಲಹೆನು ಕೊರ್ತೆರು ಬಂದು ತೂಪೆರು ಬಾಬಂತು ಪಣೊಂದುಪ್ಪೆರು ವಾ ಯುಕ್ತಿರ್ದು ಎಂಕುಲು ಭಾರತದ ಕಲ್ಯಾಣ ಮಲ್ಪುನವು ಮಹಾತೆರೆಗ್ಲ ಸಂದೇಶನ ಕೊರ್ಪುನವು ಬಂದು ಪರಸ್ಪರಡು ವಿಚಾರಣೆ ತೆರಿಪಾಲೆ ಬರೆದು ಕಡಪುಡ್ಲೆ ಮಾಯೆ ಮಾತೆರಲ ಜೆಪುಡದು ಗುರ್ತುಂಡು ಏಪ ಸಾವು ಎದುರುಡು ಬರ್ಪುಂಡು ಅಪಗ ಬಾಬಾ ಬರ್ಪೆರು ಮಾತೆರಲ ವಾನಪ್ರಸ್ಥ ಅವಸ್ಥೆಯಾದುಂಡು ಬಂದು ಬಾಬಾ ಪನ್ಪೆರು ಓದುಲೆ ಇಜ್ಜೆ ಬುಡ್ಲೆ ಅಂಡ ಅವಶ್ಯವಾದ ಮಾತೆರ್ಲ ಸೈಯೋಡಾಪುಂಡು ತಯಾರಿ ಮಲ್ತೊಲ್ಲೆ ಇಜ್ಜೆ ಮಲ್ತೊನ್ನಂದೆ ಉಪ್ಪುಲೆ ಹೊಸ ಪ್ರಪಂಚ ಅವಶ್ಯವಾದ ಸ್ಥಾಪನೆಯರುಂಡು ಎಡೆಡ್ಡೆ ಜೋಕುಲ್ಲ ಸಹ ತಮ್ಮ ತಯಾರಿನ ಮಲ್ತೊಂದುಪ್ಪೆರು ಸುಧಾಮನ ಉದಾಹರಣೆ ಒಂಜಿ ಪುಂಡಿ ಬಜಿಲ್ನು ದೆತ್ತೊಂದು ಬತ್ತೆ ಪಂದು ಗಾಯನ ಉಂಡು ಬಾಬಾ ಎಂಕಲೆಗ್ಲ ಸಹ ಮಹಲ್ ತಿಕ್ಕೋಡು ಆರ್ನ ಕೈತಲುಪ್ಪುನನೆ ಕೇವಲ ಒಂಜಿ ಪುಂಡಿ ಬಜಿಲು ಪಂದಿತ್ತಂಡ ಆರ್ ತಾನೆ ಎಂಚಿನ ಮಲ್ಪೆರು ಬಾಬಲ ಮಮ್ಮನ ಉದಾಹರಣೆ ಕೊಡ್ತೇರು ಮಮ್ಮಲ ಒಂಜಿ ಪುಂಡಿ ಬಜಿಲ್ನು ಸಹ ದೆತ್ತೊಂದು ಬೈಜೆರು 5 ಪಕ್ಕ ಏತು ಶ್ರೇಷ್ಠ ಪದವಿನ ಪಡೆಯೊಂಡೇರು ಇಂದೆಟ್ಟು ಕಾಸುದ ಪಾತೆರಿಜ್ಜಿ ನೆನಪುಡು ಪುಡು ಬೊಕ್ಕ ತನ್ನ ಸಮಾನ ಮಲ್ತನೋಡು ಬಾಬಗಾಂಡಲ ಒವ್ವೆ ಶುಲ್ಕ ಒವ್ಲ ಉಪ್ಪುಜಿ ಎಂಕಲ್ನ ಕೈತಲ್ ಕಾಸಿತ್ತು ನಿತ್ತಂಡ ಐನ ಯಜ್ಞ ಸೇವೆಡು ದಯಗ್ ಉಪಯೋಗ ಮಲ್ಪೆರ ಪಲ್ಲಿ ಪಂದು ತೆರಿವೇರು ವಿನಾಶವಂತು ಆದೇ ಆಪುಂಡು ಮಾತಲ ವ್ಯರ್ಥವಾದ ಪೋಪುಂಡು ಇಂದೆಟ್ಟು ಒಂತೆಂಡಲ ಸಫಲ ಮಲ್ತನುಡು ಪ್ರತಿಯೊಂಜಿ ಮನುಷ್ಯಲ ಒಂಜತ್ತು ಒಂಜಿ ಪ್ರಕಾರದ ದಾನ ಪುಣ್ಯನ ಅವಶ್ಯವಾದ ಮಲ್ಪೆರು ಅವು ಆದುಂಡು ಪಾಪಾತ್ಮನೊಟ್ಟಿಗೆ ದಾನ ಪುಣ್ಯ ಆಂಡಲ ಸಹ ಆಯ್ತ ಕಲ್ಪದ ಅಲ್ಪಕಾಲದ ಫಲ ತಿಕ್ಕೊಂಡು. ಇತ್ತೆ ತೆರಿಯೊಲ್ಲೆ ಎರಾಂಡಲ ಯೂನಿವರ್ಸಿಟಿ ವಿಶ್ವವಿದ್ಯಾಲಯ ಇಂಚಿನೇನು ಕಟ್ಟವೇರು ಕಾಸು ಹೆಚ್ಚಾದುಂದಿತ್ತಂಡ ಧರ್ಮಶಾಲೆ ಇಂಚಿನೇನು ಮಲ್ಪೇರು ಅಂಚಿನಕ್ಲೆ ಗೆಡ್ಡೆ ಇಲ್ಲು ತಿಕ್ಕೊಂಡು ಆಂಡ ಆರೋಗ್ಯವಾದ ಉಪ್ಪುಡು ಪಂದು ದಾಲ ಇಜ್ಜಿ. ಎರಾಂಡಲ ಆಸ್ಪತ್ರೆ ಕಟ್ಟವೆರೆಂದಿತ್ತಂಡ ಎಡ್ಡೆ ಆರೋಗ್ಯವಂತ ಆದುಪ್ಪುರು ಆಂಡ ಆಯ್ತು ಒವ್ವೆ ಇಚ್ಛೆಲು ಪೂರ್ಣ ಆದುಪ್ಪುಜಿ. ಮುಲ್ಪಂತು ಬೇಹದ್ದದ ಬಾಬನ ಮೂಲಕ ನಿಕಲ ಮಾತ ಪ್ರಕಾರದ ಕಾಮನೆಲು ಪೂರ್ಣ. ನಿಕಲು ಪಾವನ ಪರ ಪಂದಿತ್ತನು ನಿಕಲ ಮಾತ ಕಾಸನು ವಿಶ್ವನು ಪಾವನ ಮಲ್ಪೆರೆ ಉಪಯೋಗ ಮಲ್ಪುನವು ಎಡ್ಡತ್ತೆ. ಮುಕ್ತಿ ಜೀವನ್ ಮುಕ್ತಿನು ಅರ್ಧ ಕಲ್ಪ ಮುಟ್ಟಲ ಕೊರ್ಪೆರು ಎಂಕ್ಲೆಗು ಶಾಂತಿ ಎಂಚ ತಿಕ್ಕುಂಡು ಪಂದು ಮಾತೆರ್ಲ ಕೇಳುವೆರು. ಅವಂತೂ ಶಾಂತಿಧಾಮಡು ತಿಕ್ಕುಂಡು ಅವು ಒಂಜಿ ಧರ್ಮ ಉಪ್ಪುನ ಕಾರಣ ಅಲ್ಪ ಅಶಾಂತಿ ಉಪ್ಪುಜಿ. ಅವು ರಾವಣ ರಾಜ್ಯಡುಪ್ಪುಂಡು ರಾಮರಾಜ್ಯ ರಾಮ ಪ್ರಜೆ ಪನ್ಪುನ ಗಾಯನ ಉಂಡತ್ತೆ. ಅವು ಅಮರಲೋಕವಾದುಂಡು. ಅಮರಲೋಕಡು ಸೈಪುನೋ ಪನ್ಪುನ ಶಬ್ದ ಉಪ್ಪುಜಿ. ಮುಲ್ಪಂತು ಕುಳಿದು ಕುಳಿದಿತ್ತಿಲೆಕನೆ ಆಕಸ್ಮಿಕವಾದ ಮರಣ ಅತನ ಸೈತು ಒಪ್ಪೇರು. ಇಂದಕ್ಕೆ ಮೃತ್ಯುಲೋಕ ಐಕ್ ಅಮರಲೋಕ ಪಂದಲೆ ಪೋಡಾಪುಂಡು ಅಲ್ಪ ಸೈಪುನ್ಲ ಉಪ್ಪುಜಿ. ಪರತು ಶರೀರನು ಬುರ್ದು 5 ಬೊಕ್ಕ ಬಾಲಕಾದ ಬುಡ್ಪೇರು ರೋಗ ಉಪ್ಪುಜಿ. ಏತೊಂಜಿ ಲಾಭ ಉಪ್ಪುಂಡು. ಶ್ರೀ ಶ್ರೀನ ಮತದ ಮಿತ್ತು ನಿಕುಲು ಸದಾಕಾಲಗೋಸ್ಕರ ಆರೋಗ್ಯವಂತಾದುಪ್ಪರು ಐನಿರ್ದವರ ಇಂಚಿನ ಆತ್ಮೀಯ ಸೇವಾ ಕೇಂದ್ರನು ಏತೊಂಜಿ ದೆಪ್ಪೋಡು. ಒಂತೆ ಜನಕುಲು ಬರ್ಪೇರು ಬಂದಿತ್ತನ್ನಲ್ಲ ಅವದಾನೆ ಕಡಿಮೆ ದಾನೆ. ಈ ಸಮಯಡು ಒವ್ವೆ ಮನುಷ್ಯರು ಡ್ರಾಮದ ಡೈರೆಕ್ಷನ್ ತೆರಿವಂತಿಸಿರು ನಿಕ್ಲೆಗ್ ಇಂದೇನು ಏರು ತೆರಿಪೇರು ಬಂದು ಕೇನುವೆರು. ಅರೆ ಎಂಕ್ಲೆಗ್ ತೆರಿಪೋನಂಚಿನಾರು ಬಾಬಾ ಆದುಲ್ಲೇರು. ಈ ತೊಂಜಿ ಜನ ಬೀಕೆಲುಲ್ಲೇರು ನಿಕುಲ್ಲ ಸಹ ಬೀಕೆ ಆದುಲ್ಲರು. ಶಿವಬಾಬನ ಜೋಕುಲಾದುಲ್ಲರು, ಪ್ರಜಾಪಿತ ಬ್ರಹ್ಮನ ಜೋಕುಲಾದುಲ್ಲರು. ಮೊಕಲು ಮನಕಳಕುನಂಚಿನ ಮನಕುಲದ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಆದುಲ್ಲೇರು. ಬೇರೆರ್ದಿ ಎಂಕುಲು ಬೀಕೆ ಆದುಲ್ಲ ಮನೆತನಲು ಉಪ್ಪುನತೆ ನಿಕಲ್ನ ದೇವಿ ದೇವತಾ ಕುಲ ಮಸ್ತ್ ಸುಖನು ಕೊರ್ಪುನಂಚಿನ ಆದುಂಡು. ಮುಲ್ಪ ನಿಕಲು ಉತ್ತಮ ದುಪ್ಪರು 5 ಬೊಕ್ಕಲ್ಪ ರಾಜ್ಯನು ಮಲ್ಪರು. ಇದು ಏರ್ನನೆ ಬುದ್ಧಿಡು ಪೆರೆ ಸಾಧ್ಯಜ್ಜಿ. ದೇವತೆಲ್ನ ಪಾದೈ ತಮೋ ಪ್ರಧಾನ ಜಗತ್ತುಡು ದಿಯರೆ ಸಾಧ್ಯಜ್ಜಿ ಬಂದ ನಿಕಲು ಜೋಕುಲಿಗೆ ತಿರಿಪೋಡಾಂಡು. ಜಡ ಚಿತ್ರದ ನೀರೆಲು ಬೂರೆಲ ಸಾಧ್ಯಜ್ಜಿ ಸಾಧ್ಯ ಉಂಡು. ಚೈತನ್ಯದ ನೀರೆಲು ಬುರ್ರೆ ಸಾಧ್ಯಜ್ಜಿ. ಐನೆದವರ ಜೋಕುಲೇಸು ಸುರುತಕಲು ನೆನಪುದ ಯಾತ್ರೆಡುಪ್ಪುಲೆ ಒವ್ವೆ ವಿಕರ್ಮನು ಮಲ್ಪೊಡ್ಚಿ ಬೊಕ್ಕ ಸೇವೆದ ಯುಕ್ತಿನ ರಚನೆ ಮಲ್ಪುಲೆ ಪಂದು ಬಾಬಾ ಪನ್ಪೇರು. ಬಾಬಾ ಎಂಕುಲು ಲಕ್ಷ್ಮೀನಾರಾಯಣರ್ಲ ಕಾಪ ಪಂದು ಜೋಕುಲು ಪನ್ಪೇರು. ನಿಕಲ್ನ ಬಾಯಿಡು ಗುಲಾಬ್ ಜಾಮೂನ್ಲ ಪಂದು ಬಾಬಾ ಪನ್ಪೇರು. ಇದಕ್ಕಾದ ಪರಿಶ್ರಮ ಮಲ್ಪೊಡಾಪುಂಡು ಶ್ರೇಷ್ಠ ಪದವಿಯನ್ನು ಪಡೆಯುಡು ಬಂದಿತ್ತನ ತಮ್ಮ ಸಮಾನ ಮಲ್ತೊನ್ನಂಚಿನ ಸೇವೆ ಮಲ್ಪುಲೆ. ನಿಕಲು ಒಂಜಿ ದಿನ ತೂಪರ್ ಒರಿಯೊರಿ ಮಾರ್ಗದರ್ಶಕನ ಜೊತೆ 100 200 ಯಾತ್ರಿಗಳೇನು ಲೇತೊಂದು ಬರ್ಪೇರು. ದುಂಬು ಪೋಯ್ಲಕ್ಕನೆ ತೂವೊಂದು ಉಪ್ಪರು ಸುರೂಕೆ ಎಂಚಿನ ಆಂಡಲ ಪಂಡ್ರೆ ಸಾಧ್ಯ ಉಂಡೆ. ಎಂಚಿನ ಮಾತ ನಡತೊಂದುಪ್ಪುಂಡು ಐನು ತೂವೊಂದುಪ್ಪರು. ಇಂದು ಬೇಹದ್ದದ ನಾಟಕ ಆದುಂಡು. ನಿಖಲ್ ನಾವು ಬಾಬನ ಜೊತೆ ಮಾತೆರ್ದಲ ಮುಖ್ಯ ಪಾತ್ರ ಆದುಂಡು. ಪರತು ಪ್ರಪಂಚನು ಪಸತಾದು ಮಲ್ಪರು. ನಿಖಲು ಪುರುಷೋತ್ತಮ ಸಂಗಮಿಗೆ ಆದುಲ್ಲರು. ನಿಖಲು ಸುಖಧಾಮದ ಮಾಲೀಕ ಆದುಲ್ಲರು. ಅಲ್ಪ ದುಃಖದ ಪುದರು ಗುರುತುಲ ಉಪ್ಪುಜಿ. ಬಾಬಾ ದುಃಖ ಹರ್ತ ಸುಖಕರ್ತ ಆದುಲ್ಲೇರು. ದುಃಖೊಡ್ದು ಮುಕ್ತಾದು ಮಲ್ಪೇರು. ಭಾರತವಾಸಿಲಿ ಇದು ಮಾತ ಕಾಸು ಉಂಡು, ಮಲ್ಲ ಮಲ್ಲ ಮಹಲುಂಡು, ವಿದ್ಯುತ್ ಉಂಡು, ಆತೆ ಇಂದುವೆ ಸ್ವರ್ಗ ಪಂದು ತೆರಿಯುನುರು. ಇನ್ನು ಮಾತಲ ಮಾಯದ ಆಡಂಬರವಾದುಂಡು. ಸುಖಕ್ಕಾದ ಮಸ್ತು ಸಾಧನನು ಮಲ್ಪೇರು, ಮಲ್ಲ ಮಲ್ಲ ಮಹಲ್ನು ಕಟ್ಟುವೆರು. ಆಂಡಲ ಸಾವು ಆಕಸ್ಮಿಕವಾದ ಬತು ಬಿಡ್ಪುನು. ಅಲ್ಪಾಂಡಲ ಸಾವುದ ಪೋಡಿಗೆ ಪೂಜೆ ಮುಲ್ಪ ಅಂತು ಆಕಸ್ಮಿಕವಾದ ಸೈತು ಪೋಪೇರು. 5 ಬೊಕ್ಕ ಎತ್ತೊಂಜಿ ಶೋಕ ಮಲ್ಪೇರು. 5 ಬೊಕ್ಕ ಸಮಾಧಿದ ಕೈತಲುಪೋದು ಕಣ್ಣೀರನ್ನು ಪಾಡುವೆರು. ಪ್ರತಿಯೊರ್ಲವು ತಮ್ಮ ತಮ್ಮದೇ ಐನಂಚಿನ ಪದ್ಧತಿಲಿ ಉಂಡು, ಮಸ್ತು ಮತಕುಲುಂಡು. ಸತ್ಯಗೊಟ್ಟು ಇದು ಮಾತ ಪಾತೆರಲೊಪ್ಪುಜಿ. ಅಲ್ಪಾಂಡಲ ಒಂಜಿ ಶರೀರ ಬುಡ್ದು ಬೊಕ್ಕೊಂಜಿನ ದೆತ್ತೊನ್ನಿರು. ಐನೆರ್ದವರ ನಿಕುಲು ಎತ್ತೊಂಜಿ ಸುಕ್ಕೊಟ್ಟು ಪೋಪರ್. ಐಕಾದ ಎತ್ತೊಂಜಿ ಪುರುಷಾರ್ಥನು ಮಲ್ಪೊಡು. ಹೆಜ್ಜೆ ಹೆಜ್ಜೆಡು ಸಲಹೆ ದೆತೊನೊಡು. ಗುರುನ ಅತ್ತಂಡ ಪತಿತ ಮತನು ದೆತೊನುವೆರು. ಅತ್ತಂಡ ತನ್ನ ಮತದ ಲೆಕ್ಕ ನಡತೊಂದು ಪೋಪೇರು. ಅಸುರಿ ಮತ ಎಂಚಿನ ಕೆಲಸ ಮಲ್ಪ ಕೊರ್ಪುಂಡು ಅಸುರಿ ಕಡೆನೆ ಅಂಟುದು ಪೋಪೇರು. ಇತ್ತೆ ನಿಕಲಿಗೆ ಈಶ್ವರ್ಯ ಮತ ಶ್ರೇಷ್ಠಾತಿ ಶ್ರೇಷ್ಠವಾದ ಮತ ದಿಕ್ಕುನು. ಐನೆರ್ದವರ ಶ್ರೀಮದ್ ಭಗವನ್ ವಾಚ ಪಂದಲ ಗಾಯನ ಉಂಡು. ನಿಕಲು ಜೋಕುಲು ಶ್ರೀಮತರ್ದು ಇಡೀ ವಿಶ್ವನು ಪಾವನ ಮಲ್ಪರು ಆ ಸ್ವರ್ಗದ ಮಾಲೀಕಾಪರು ಐನೇರ್ದವರ ನಿಕಲು ಪ್ರತಿಯೊಂಜಿ ಹೆಜ್ಜೆಡ್ಲ ಶ್ರೀಮತನು ದೆತೊನೊಂದುಪ್ಪೊಡು ಅಂಡ ಈರ್ನ ಅದೃಷ್ಟಜೋ ಅಂಚಿನಕುಲು ಮತದ ಅನುಸಾರ ನಡಪುಜೆರು. ಬಾಬಾ ತಿರಿಪಯರು ಎರಡು ಅಂಡಲ ತನ್ನ ಬುದ್ಧಿವಂತಿಕೆ ಉಂಡು ಪಂದಿತ್ತಂಡ ಸಲಹೆ ಉಂಡು ಪಂದಿತ್ತಂಡ ಬಾಬಾಗು ಕಡಪುರ್ದು ಕೊರ್ಲೆ. ಏರು ಏರು ಸಲಹೆನು ಕೊರ್ರೆ ಯೋಗ್ಯಾದುಲ್ಲೇರು ಪನ್ಪುನವು ಬಾಬಾಗು ತೆರಿದುಂಡು. ಪೊಸ ಪೊಸ ಜೋಕುಲ್ಲ ಪುಟ್ಟೊಂದುಪ್ಪೇರು ಏರು ಎಡ್ಡೆಡ್ಡೆ ಜೋಕುಲುಲ್ಲೇರು ಪನ್ಪುನವು ಬಾಬಾಗು ತೆರಿದುಂಡು. ವ್ಯಾಪಾರಸ್ಥರಿಗ್ಲ ಸಹ ಸಲಹೆನು ಕೊರಡಾಪುಂಡು. ಈ ರೀತಿ ಪ್ರಯತ್ನ ಮಲ್ಪುನೆರ್ದವರ ಬಾಬನ ಪರಿಚಯ ತಿಕ್ಕುಂಡು. ಅಂಗಡಿಡ್ಲ ಸಹ ಮಾತೆರೆಗ್ಲ ನೆನಪುನು ಕನವೊಂದುಪ್ಪುಲೆ. ಭಾರತಡು ಏಪ ಸ್ವರ್ಗ ಇತ್ತನು ಅಪಗ ಒಂಜಿ ಧರ್ಮ ಇತ್ತನು ಇಂದೆಟ್ಟು ಬೇಜಾರು ಮಲ್ಪುನ ಪಾತೆರಣ ಇಜ್ಜಿ ಮಾತೆರೆಗ್ಲ ಒರಿಯೇ ಬಾಬೊಲ್ಲೇರು ಎನ ನೊರಿಯನೆ ನೆನಪು ಮಲ್ಪುಲೆ ಅಪಗ ನಿಕ್ಲ ವಿಕರ್ಮಲು ವಿನಾಶ ಆಪುನು ಸ್ವರ್ಗಗು ಮಾಲೀಕಾದು ಬುಡ್ಪರು ಪಂದು ಬಾಬಾ ಪನ್ಪೇರು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶ್ರೀಮತದ ಲೆಕ್ಕ ನಡತದ ಇಡೀ ವಿಶ್ವನು ಸ್ವರ್ಗವಾದ ಮಲ್ಪನ ಸೇವೆನು ಮಲ್ಪಡು ಮಸ್ತ್ ಜನ ತನ್ನ ಸಮಾನ ಮಲ್ತೊನಡು ಅಸುರಿ ಮತ್ತೊರ್ದು ತನ್ನ ನಿಕ್ಲೇನು ರಕ್ಷಣೆ ಮಲ್ತೊನಡು. ನೆನಪುದ ಪರಿಶ್ರಮಡ್ದು ಆತ್ಮನು ಸತೋ ಪ್ರಧಾನವಾದ ಮಲ್ತೊನಡು. ಸುಧಾಮನ ರೀತಿ ಒಂಜಿ ಪುಂಡಿ ಬಜಿಲಿತ್ತಂಡಲ ಸಹ ಇನ್ನು ಸಫಲ ಮಲ್ಪಲೆ ತಮ್ಮ ಸರ್ವ ಇಚ್ಛೆನು ಪೂರ್ಣ ಮಲ್ತೊನಡು. ವರದಾನ ಒರಿ ಬಾಬನ ಹೊರತು ಬೇತೆ ಏರ್ಲ ಇಜ್ಜಿ ದೃಢ ಸಂಕಲ್ಪದ ಮೂಲಕ ಅವಿನಾಶಿ ಅಮರ ಭವ. ವಾ ಜೋಕುಲು ಒರಿ ಬಾಬನ ಹೊರತು ಬೇತೆ ಏರ್ಲ ಇಜ್ಜಿ ಪನ್ಪುನ ಈ ದೃಢ ಸಂಕಲ್ಪ ಮಲ್ಪೇರು ಅಕಲ್ನ ಸ್ಥಿತಿ ಸ್ವತಃ ಬೊಕ್ಕ ಸಹಜವಾದ ಏಕರಸವಾದ ಹುಡ್ಕುಂಡು. ಇಂದು ಈ ದೃಢ ಸಂಕಲ್ಪೊಡ್ದು ಸರ್ವ ಸಂಬಂಧದ ಅವಿನಾಶಿ ಹಿರೆ ಸೇರೊಂದು ಬುಡ್ಪುಂಡು ಬೊಕ್ಕ ಅಕ್ಲೆಗ್ ಸದಾ ಅವಿನಾಶಿ ಭವ ಅಮರ ಭವದ ವರದಾನ ತಿಕ್ಕದು ಬುಡ್ಪುಂಡು. ದೃಢ ಸಂಕಲ್ಪ ಮಲ್ಪನೆಡ್ದವರ ಪುರುಷಾರ್ಥೊಡ್ಲ ಸಹ ವಿಶೇಷ ರೂಪೊಡ್ದು ಲಿಫ್ಟ್ ತಿಕ್ಕುನು. ಏರೆ ಗೋರಿ ಬಾಬನ ಜೊತೆ ಸರ್ವ ಸಂಬಂಧ ಉಂಡು ಅಕ್ಲೆಗ್ ಸರ್ವ ಪ್ರಾಪ್ತಿಲು ಸತವಾದ ಅದು ಬುಡ್ಪುಂಡು. ಸ್ಲೋಗನ್ ಯೋಚನೆ ಮಲ್ಪುನವು ಪನ್ಪುನವು ಬೊಕ್ಕ ಮಲ್ಪುನವು ಮೂಜೆಲ್ಲ ಒಂಜಿ ಸಮಾನ ಮಲ್ಪುಲೆ ಅಪಗ ಪನೋಡಾಪುಂಡು ಸರ್ವೋತ್ತಮ ಪುರುಷಾರ್ಥಿ. ಅವ್ಯಕ್ತ ಸೂಚನೆ ಸಹಜ ಯೋಗಿ ಯಾವಡು ಪಂದಿತ್ತನ ಪರಮಾತ್ಮನ ಪ್ರೀತಿದ ಅನುಭವಿಯಲಿ. ವಾ ಸಮಯ ಇಡುವ ಸಂಬಂಧದ ಅವಶ್ಯಕತೆ ಉಂಡು ಆ ಸಂಬಂಧೊಡ್ದು ಭಗವಂತನು ತಮ್ಮ ಸ್ವಂತಾದ ಮಲ್ತೊಲ್ಲೆ. ಹೃದಯ ಪನ್ಲೆ ಎನ್ನ ಬಾಬಾ ಬೊಕ್ಕ ಬಾಬಾ ಪನ್ಪೇರಿ ಎನ್ನ ಜೋಕುಲೆ. ಇಂದು ಈ ಸ್ನೇಹ ಸಾಗರಡು ಸಮಾವೇಶ ಅದು ಉಡ್ಲೆ. ಈ ಸ್ನೇಹ ಛತ್ರಛಾಯದ ಕೆಲಸ ಮಲ್ಪುಂಡು ಇಂದೆತ ಉಲೈಗ್ ಮಾಯ ಬರ ಸಾಧ್ಯ ಇಜ್ಜಿ. ಇಂದುವೇ ಸಹಜ ಯೋಗಿಯಪ್ಪನ ಸಾಧನವಾದುಂಡು. ಅಚ್ಚ ಓಂ ಶಾಂತಿ.